ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/10/22 ಪ್ರಾತಃ ಮುರಳಿ ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಈ ಪತಿತ ಭಾರತನು ಪಾವನ ಭಾರತವಾದ ಮಲ್ಪುನ ಸೇವೆಡು ಉಪ್ಪೊಡಪುನು, ವಿಘ್ನನು ನಾಶ ಮಲ್ಪೊಡಪುನು, ಹೃದಯ ವಿದೀರ್ಣರ ಬಲ್ಲಿ. ಪ್ರಶ್ನೆ: ಗೃಹಸ್ಥ ವ್ಯವಹಾರಡು ಇತ್ತದು ವಾ ಸ್ಥಿತಿ ಸ್ಮೃತಿಟ್ ಉಪ್ಪುನಿ ಮಸ್ತ್ ಅವಶ್ಯಕವಾದುಂಡು. ಉತ್ತರ: ಗೃಹಸ್ಥ ವ್ಯವಹಾರಡು ಇತ್ತದು ನಮ್ಮ ಈಶ್ವರ್ಯ ವಿದ್ಯಾರ್ಥಿ ಅದುಲ್ಲ ಬಂದು ಸ್ಮೃತಿಪ್ಪಡು. ವಿದ್ಯಾರ್ಥಿಗಳಿಗೆ ವಿದ್ಯೆ ಬೊಕ್ಕ ಶಿಕ್ಷಕರು ಸದಾ ನೆನಪುಪ್ಪೇರು. ಅಕುಲು ಏಪಲ ಜೋಕುಲಟಿಗೆಡು ತಮ್ಮ ಸಮಯವನ್ನು ವ್ಯರ್ಥ ಮಲ್ಪುಜೇರು. ಅಕಲಿಗೆ ಸಮಯದ ಬಗ್ಗೆ ಮಸ್ತ್ ಎಚ್ಚರಿಕೆ ಉಪ್ಪುನು. ಪ್ರಶ್ನೆ: ಮನುಷ್ಯರಡ ಮಾತೆರ್ದಲ ಮಲ್ಲ ಅಜ್ಞಾನ ಓವಾದುಂಡು. ಉತ್ತರ: ಏರ್ನ ಪೂಜೆಯನ್ನು ಮಲ್ಪೇರು ಅಕುಲು ನಾಮರೂಪದ್ದು ದೂರ ಉಳ್ಳೇರು ಬಂದು ಮನ್ಪೇರು. ಇನ್ನು ಮಾತೆರ್ದಲ ಮಲ್ಲ ಅಜ್ಞಾನವಾದುಂಡು. ಮಂದಿರನ್ನು ಮಲ್ತದು ಪೂಜೆ ಮಲ್ಪೇರು ಲೆಪ್ಪೇರು ಅಕುಲು ಎಂಚ ನಾಮರೂಪದ್ದು ಭಿನ್ನೇರೆ ಸಾಧ್ಯ. ನಿಕುಲು ಮಾತೆರೆಗ್ಲ ಪರಮಾತ್ಮನ ಸತ್ಯ ಪರಿಚಯನು ಕೊರಡಾಪನು. ಗೀತೆ: ಬಾಲ್ಯದ ದಿನನು ಮರೆಪೆರೆ ಬಲ್ಲಿ. ಓಂ ಶಾಂತಿ. ಇನ್ನೇನು ಬೇಹದ್ದದ ಬಾಬಾ ಜೋಕುಲಿಗೆ ಶಿಕ್ಷಣ ಕೊಡ್ತೇರು ಅಂತಂದ ಎಚ್ಚರಿಕೆಯನ್ನು ಕೊಡ್ತೇರು. ಏಪ ಬಾಬನ ಜೋಕುಲಾದುಲ್ಲನೋ ಈ ಬಾಲ್ಯದ ಈ ಈಶ್ವರ್ಯ ಬಾಲ್ಯತನನು ಮರಪೆರೆ ಬಲ್ಲಿ. ರಾಮನ ಪಂಡ ಬಾಬನ ಬಾಲೈ ಬೊಕ್ಕ ಅಲ್ತರ್ದು ರಾವಣನ ಕಡೆಗೆ ಪೋಪುನಿ ಇದು ಆಯ್ರ ಬಲ್ಲಿ. ಬೊಕ್ಕ ಮಸ್ತ್ ಮಸ್ತ್ ಪಶ್ಚಾತ್ತಾಪ ಪಡೆಯುಡಾಪುನು. ಐಕ್ ಪನ್ಪೇರು ಮಹಾನ್ ಮಹಾನ್ ಮೂರ್ಖೆರೆನು ತೂವೊಡೊಂದಿತ್ತಂಡ ಮೂಲೆ ತೂವಡಾಪುನು. ಮೂಲೆ ತೂದು ಓದುಲ್ಲ ಬುರ್ದು ಬುಡ್ಪೇರು. ಓದುನೆಲ್ಲ ಬುರ್ದು ಬುಡ್ಪೇರು. ಅಕಲಿಗೆ ಎಂಚಿನ ಗತಿ ಬರು ಪಂದು ನಿಕುಲು ತಿಳಿಯದ ಸಾಧ್ಯ ಹೆಚ್ಚಿ. ಮುಲ್ತ ಮಹಾರಥಿಲು ಅಕ್ಲೇನು ಗ್ರಹರೂಪಿ ಮಾಯೆ ತಿಂದು ಬಿಡ್ಪನು. ಇತ್ತೆ ಬಾಬಾ ಸಮ್ಮು ಕೊಡು ಕುಳಿದು ಪಂಡ ಎದುರುಡು ಕುಳಿದು ತೆರಿಪೇರು. ಮಧುರಾತಿ ಮಧುರ ಮುದ್ದು ಜೋಕುಲೆ ಮಾಯೆ ಮಸ್ತ್ ಕಠಿಣವಾದುಂಡು. ಬೇಹದ್ದದ ಬಾಬನ ಕೈನು ಬುರ್ದು ಪೋಯರ ಬಲ್ಲಿ. ಬೆರು ಪರಂಪಿತ ಅತೀ ದೂರಡು ಉಪ್ಪುನಂಚಿನ ಬಾಬಾ ಪದಿತ ಪಾವನಾದುಲ್ಲೇರು. ಇಂಚಿನ ಬಾಬನ ಕೈನು ಏಪ್ಪಲ ಬುಡ್ರ ಬಲ್ಲಿ. ಇಜ್ಜಿಂದಿತ್ತನ್ನ ಮಸ್ತ್ ಗುಳಿಪೊಡಾಪುನು. ಮಸ್ತ್ ಎಡ್ಡೆಡ್ಡ ಜೋಕುಲು ಏರೆಗ್ ಬಾಬಾ ಮಲ್ಲ ಮಲ್ಲ ಟೈಟಲ್ ಕೊಡ್ದಿತ್ತೇರು ಅಕುಲ್ ಸಹ ಕೈನು ಬುಡ್ದು ಉಡ್ಪೇರು. ಕೈ ಬುಡ್ದು ಪೋಯರಂದಿತ್ತಂಡ ಬಾಬಾ ಕೆಲವರಿಗೆ ಜಾಸ್ತಿ ಪ್ರೀತಿ ಕೊರ್ಪೇರು ಮಲ್ಪೇರು. ಪದ್ಯಲ ಸಹ ಮಲ್ತದೇರು. ಮಾಯೆ ನಿಕ್ಲೇನು ತಿರ್ತು ಬೂರ್ಪೌಂಡು ಬೊಕ್ಕ ಮಸ್ತ್ ಪಶ್ಚಾತ್ತಾಪ ಮೊಳ್ಪೊಡಾಪನು. ಈ ರೀತಿ ಅರಬಲ್ಲಿ ವಾಸ್ತವಿಕವಾದ ಸತ್ಯಸತ್ಯವೈನ ಯುದ್ಧ ನಿಖಲ್ನಾದುಂಡು. ನಿಖಲು ಮಾಯದ ಮಿತ್ತು ವಿಜಯನು ಪಡೆಯನುಲ್ಲರು. ಅಕುಲಾಂಡಲ ಹಿಂದೂಸ್ತಾನ ಪಾಕಿಸ್ತಾನ ಬಂದು ಯುದ್ಧ ಮಲ್ಪೇರು. ಅಕುಲು ರಡ್ಜನ ಸಹೋದರ ಸಹೋದರಾದುಲ್ಲೇರು. ಇತ್ತೆ ನಿಕುಲು ಪತಿತೆರೆರ್ದು ಪಾವನ ಹೊಂದುಲ್ಲರು. ಪತಿತ ಸ್ಥಾನನು ನಿಕುಲು ಪಾವನ ಸ್ಥಾನವಾದು ಮಲ್ತೊಂದುಲ್ಲರು. ಪಾವನ ಸ್ಥಾನ ಮೂಲಿಜ್ಜಿ. ಈ ಸಮಯ ಇಡೀ ಪ್ರಪಂಚ ಪತಿತ ಸ್ಥಾನವಾದುಂಡು. ಪಾವನೆರು ದೇವಿ ದೇವತೆಗಳಾದುಲ್ಲೇರು. ನಿಕುಲು ಪತಿತ ಭಾರತನು ಪಾವನ ಮಲ್ತೊಂದುಲ್ಲರು. ಈ ಪ್ರದರ್ಶನ ಇಂಚಿನೇನು ಪತಿತೆರೆರ್ದು ಪಾವನ ಮಲ್ಪೆರೆ ಮಲ್ತೊಂದುಲ್ಲರು. ನಿಕುಲು ಭಾರತದ ಸತ್ಯ ಸೇವೆಯನ್ನು ಮಲ್ತೊಂದುಲ್ಲರತ್ತೆ. ವಿಘ್ನನು ಸಹ ಅಲಿಸವಡಾಪುನು ಸಮಾಪ್ತಿ ಮಲ್ಪೊಡಾಪುನು. ಇನ್ನೆಟ್ಟು ಸುಸ್ತಾಯಿರ ಬಲ್ಲಿ. ಒವ್ವೇ ಪರಿಸ್ಥಿತಿಡ್ಲ ಸರ್ವಿಸ್ ಅಂತೂ ಖಂಡಿತ ಮಲ್ಪೊಡೆಪುನು. ಪತಿತೆರೆರ್ದು ಪಾವನಾದ ಮಲ್ಪನೆ ನಿಖಲ್ನ ಉದ್ಯೋಗವಾದುಂಡು. ಕುಡ ಒವ್ವೇ ಪಾತೆರದ ಜೊತೆ ನಿಖಲ್ನ ಸಂಬಂಧ ಇಜ್ಜಿ. ಯಾನ್ ಏತ್ ಜನಕ್ಲೇನು ಪತಿತೆರೆರ್ದು ಪಾವನಾದ ಮಲ್ತದೆ ಬಂದು ತೂವನ್ಲೆ. ಭಾರತ ಸ್ವರ್ಗವಾದಿತ್ತನು, ಪಾವನ ಜಗತ್ತಾದಿತ್ತನು. ಈ ಸಮಯಡು ಪತಿತ ಬೊಕ್ಕ ಪಾವನ ದೇತ ಬಗ್ಗೆ ಏರೆಗ್ಲ ಜ್ಞಾನ ಇಜ್ಜಿ. ಪಾವನ ಸ್ಥಾನ ಹೊಸ ಜಗತ್ತು ಅವೇ ಪರತಾನಗ ಪತಿತಾಪನು. ಪತಿತ ತಮೋ ಪ್ರಧಾನವಾದುಪ್ಪುನು. ಐನೇರ್ದವರ ಆತ್ಮಿಕ ಭಾವ ಕುಳಿದು ಆತ್ಮಿಕ ಜೋಕುಲೆಗ್ ಎದುರುಡು ತೆರಿಪದು ಕೊರೊಂದುಲ್ಲೇರು.
ಇತ್ತೆ ನಮ್ಮ ಪವಿತ್ರ ಸ್ಥಾನನು ಸ್ಥಾಪನೆ ಮಲ್ತೊಂದುಲ್ಲ ಅಂದು ನಿಖಲ್ನ ಬುದ್ಧಿಡು ಉಂಡು. ಭಾರತ ಪವಿತ್ರ ಸ್ಥಾನವಾದಿತ್ತನು, ಇತ್ತೆ ಅಪವಿತ್ರ ಸ್ಥಾನವಾದ ಬಿಡ್ತುಂಡು. ಹೊಸ ಇಲ್ಲು ಬೊಕ್ಕ ಪರತಾದುಪ್ಪುಂಡು. ಈ ತಿಳುವಳಿಕೆ ಹೊಸ ಪ್ರಪಂಚಡು ಉಪ್ಪುಜಿ. ಇತ್ತೆ ನಿಕುಲು ಜೋಕುಲಿಗೆ ತಿರಿಯೊಂದರು ಲಕ್ಷಾಂತರ ವರ್ಷ ಬಂದು ಬನ್ಪೇರು. ಕಡೆಕಾಂಡಲ ಪರತಾವಡೆತ್ತೆ ಪರತೆತ ಪುದರೆ ಕಲಿಯುಗವಾದುಂಟು. ಹೊಸ ಯುಗ ಬೊಕ್ಕ ಪರತ ಯುಗನು ಕೇವಲ ನಿಕುಲು ತಿರಿಯೊಂದರು. ಇತ್ತೆ ಹೊಸ ಯುಗ ಬರೊಂದುಂಡು. ನಮ್ಮ ಕೂಡ ಪವಿತ್ರವಾದ ಸ್ವರಾಜ್ಯವನ್ನು ಪಡೆಯರೆ ಬಾಬನ ಮೂಲಕ ಈ ಜ್ಞಾನನು ಪಡೆಯೊಂದಿಲ್ಲ. ವಿದ್ಯಾರ್ಥಿಲು ಏಪಾಂಡಲ ತನ್ನ ವಿದ್ಯೆ ಬೊಕ್ಕ ಶಿಕ್ಷಕರನ್ನು ಮರಪೆರೆ ಸಾಧ್ಯ ಉಂಡೆ. ನಿಕುಲು ವಿದ್ಯಾರ್ಥಿ ಆದುಲ್ಲರು ಗೃಹಸ್ಥ ವ್ಯವಹಾರಡ್ಲಾಯ್ತದು ನಮ್ಮ ಓದೊಂದುಲ್ಲ ಪನ್ಪುನ ನೆನಪುಪ್ಪಡು. ಈ ಓದುಡು ಮಸ್ತ್ ಸಮಯ ಬತ್ತುಂಡು. ಮದ್ಯುಡು ಕೆಲವರು ಬುಡ್ದು ಹೋಪೇರು, ಕೆಲವರು ಸೋತುದು ಪೋಪೇರು. ಶಿವಬಾಬಾ ಕೇರಪ್ ಬ್ರಹ್ಮ ಪಂದು ಬಾಳ್ದಿಲ್ಲ ಪನ್ಪೇರು ಬೊಕ್ಕ ಬರಪೇರು. ಬಾಬಾಗ ಮಸ್ತ್ ಪ್ರೀತಿರ್ದು ಪತ್ರುನ್ಲ ಬರಪೇರು. ನಮ್ಮ ಜೀವಾತ್ಮರು ಪರಂಪಿತ ಪರಮಾತ್ಮಗ ಪತ್ರನು ಬರೆಯೊಂದುಲ್ಲ. ಹೇ ಪರಮಾತ್ಮ ರಕ್ಷಣೆ ಮಲ್ಪಲೆ ಶಾಂತಿ ಕೊರ್ಲೆ ಪಂದು ಪ್ರಪಂಚದಕ್ಕಲು ಲೆತ್ತೊಂದುಲ್ಲೇರು. ಬಾಬನ ವಿನಃ ಏರು ಶಾಂತಿಲ್ಲ ಕೊರ್ರೆ ಸಾಧ್ಯಜ್ಜಿ. ಬಾಬಂತೂ ಬರುಡೆಯ ಪಂಡು ಅರೆನ ಭಕ್ತರ ರಕ್ಷಕ ಬಂದು ಗಾಯನ ಮಲ್ಪೇರು. ಜೀವನ್ ಮುಕ್ತಿನ ಕೊರ್ಲೆ ಶಾಂತಿನ ಕೊರ್ಲೆ ಮುಕ್ತರಾದ ಮಲ್ಪಲೆ ಬಂದು ಕೇನ್ವೇರು. ನಮ್ಮ ಜೀವನುಡಿತ್ತಿಲೆಕನೆ ಮುಕ್ತ ಆವೊಂದುಲ್ಲ ಅಕುಲಾಂಡಲ ಸತ್ಯಗೊಟ್ಟುಪ್ಪೇರು. ಮೂಲು ಜೀವನ ಬಂಧನ ಉಂಡು. ಈ ಮಾತಾಪಾತರುಲ್ಲ ನಿಕುಲು ಸರಿಯಾದ ತೆರಿಯೊಂದರು ಬೊಕ್ಕ ಸ್ವಯಂ ಬಾಬಾ ತೆರಿಪದು ಕೊರ್ಪೇರು. ಕುಡ ಏರೆ ಬುದ್ಧಿನ ಡ್ರಾಮದ ರಹಸ್ಯ ವೆಜ್ಜಿ. ಏರ್ನಲ ಬುದ್ಧಿಡು ಡ್ರಾಮದ ರಹಸ್ಯ ಇಜ್ಜಿ. ಮೂಜಿ ಕಾಲದ ಆದಿ ಮಧ್ಯ ಅಂತ್ಯನು ಏರ್ಲ ತಿರಿಯೊಂದಿಚಿರು. ನಿಕುಲು ಮಾತೆಲ್ಲ ತಿರಿಯೊಂದರು. ಆಂಡ ಸಾಧಾರಣ ಗುಪ್ತವಾದುಲ್ಲರು. ಅಕುಲು ಪಿದೈ ಪೋದು ಸ್ಥೂಲವೈನಂಚಿನ ವ್ಯಾಯಾಮನು ಮಲ್ತದು ಕಲ್ಪುವೆರು. ನಿಕುಲ್ನ ಆತ್ಮಿಕ ವ್ಯಾಯಾಮ ಆದುಂಡು. ನಿಕುಲು ಯೋಧರಾದುಲ್ಲರು. ಯುದ್ಧ ಮಲ್ಪುನಂಚಿನಕುಲು ಪನ್ಪುನ ಏರೆಗ್ಲ ಸಹ ತೆರಿಜಿದ್ದಿ ಗೊತ್ತುಜ್ಜಿ. ಮಹಾಭಾರತದ ಯುದ್ಧನು ತುಜಿಪವೆರು. ಅವು ಎಂಚ ಆಂಡು ಮಹಾಭಾರತ ಯುದ್ಧನು ಭಗವಂತನೇ ಮಲ್ತೆರು ಬಂದು ಪನ್ಪೇರು. ಇತ್ತೆ ಭಗವಂತ ಹಿಂಸಾ ಯುದ್ಧನು ಎಂಚ ಮಲ್ಪೇರು. ಭಗವಂತನೇ ಯುದ್ಧನು ಕಲ್ಪೇರು. ರಾವಣನ ಮಿತ್ತು ಜಯಗಳಿಸ್ಯಾರೆ. ನಿಕುಲು 14 ಕಲಾ ಸಂಪೂರ್ಣರು ಆದುಲ್ಲರು ಬಂದು ತೆರಿಪವೇರು. ನಿಕುಲು ಮೂಲವತ ನೋಡ್ದು ಅಶರೀರಿಯಾದ ಬತ್ತದು ಮೂಲ ವಸ್ತ್ರನು ಧಾರಣೆ ಮಲ್ತದು ಸುರುಕು ಸತ್ಯಯುಗೊಟ್ಟು ರಾಜ್ಯ ಮಲ್ತಾರೆ. ಇಂದು ನೆನಪುಗೂ ಬರ್ಕೊಂಡತ್ತೆ ಅಂದು ಬಾಬಾ ಇತ್ತೆ ನಮಕ್ ಸ್ಮೃತಿ ಬೈದಂಡು ನಮನೇ ದೈವಿ ರಾಜ್ಯದ ಮಾಲೀಕಾದುಲ್ಲ ಪಂದು ಪನ್ಪೇರು. ಕುಡ ಸೋಲುನು ಅನುಭವಿಸೊಂದುಲ್ಲ. ಇತ್ತೆ ನಮ್ಮ ಯುದ್ಧದ ಮೈದಾನದು ಉಲ್ಲ. ಮಾಯದ ಮಿತ್ತು ಖಂಡಿತ ವಿಜಯನು ಪಡೆಯೊಂದುಲ್ಲ. ಕಾಮಚಿತ್ತದ ಮಿತ್ತು ಏರು ನೆರೆದವರ ಮನುಷ್ಯರ್ನ ಮೋನೆ ಕಪ್ಪಾದ ಉರ್ತುಂಡು. ಕಪ್ಪು ಪನ್ಪುನ ಅಕ್ಷರ ಬದಲಾದು ಶ್ಯಾಮ ಬಂದು ಲೆಪ್ಪೇರು. ಕೃಷ್ಣ ಬೊಕ್ಕ ನಾರಾಯಣಗ ನೀಲಿ ವರ್ಣನು ತುಜ್ಪದೇರು. ಈ ರೀತಿ ಮನುಷ್ಯರು ಉಪ್ಪುಜೇರು. ಮನುಷ್ಯರು ಕಪ್ಪು ಅತ್ತಂಡ ಬುಲ್ದಾದು ಉಪ್ಪೇರು. ಕರ್ಬದ ಯುಗನು ಕಪ್ಪಾದುಲ್ಲೆರಂದು ಲೆಪ್ಪೇರು. ಕಪ್ಪಾಯಿನ ಯುಗ ಬಂದು ಲೆಪ್ಪೇರು. ಲೌಕಿಕ ಬಾಬಲ ಸಹ ಈ ಕಪ್ಪು ಮೋನೆ ಮಲ್ತೊಂದು ಕುಲಕ್ಕೂ ಕಳಂಕ ಕನಪನ ಬಂದು ಪನ್ಪೇರು. ಬೇಹದ್ದದ ಬಾಬಾ ನಿಕುಲು ಅಸುರಿ ಮತದ ಲೆಕ್ಕ ನಡೆದು ದೈವಿ ಕುಲದ ಕಳಂಕನು ಮಲ್ತಾರು. ಐನೆರ್ದವರ ನಿಕುಲು ಕಪ್ಪಾದುಲ್ಲರು ಬಂದು ಪನ್ಪೇರು ಬಾಬಾ. ಸಂಪೂರ್ಣ ಕಪ್ಪಯರೆ ಅರ್ಧಕಲ್ಪ ಬೋಡಾಪುಂಡು. ಸುಂದರಯರೆ 1 ಸೆಕೆಂಡ್ ಪತ್ತುಂಡು. ಜೋಕುಲೆಗ್ ಡ್ರಾಮದ ಆದಿ ಮಧ್ಯ ಅಂತ್ಯ ಸ್ಮೃತಿಗೆ ಬೈದಂಡು. ಬೇತೆ ಧರ್ಮದಕಲೆಗೆ ಈ ಸ್ಮೃತಿ ಬರ್ರೆ ಸಾಧ್ಯ ಇಜ್ಜಿ. ನಿಕುಲೆಗ್ ಮರತ್ತು ಪೋತುಂಡು. ನಿಕುಲೆಗ್ ಇತ್ತೆ ಸ್ಮೃತಿಗೆ ಬೈದಂಡು ನಿಕುಲು ದೈವಿ ರಾಜ್ಯಸ್ಥಾನಗೂ ಮಾಲೀಕಾದುಲ್ಲರು. ಮುಲ್ಪ ಅನೇಕ ರಾಜರುಲ್ಲೇರು.
ಐನೇರ್ದವರ ರಾಜಸ್ಥಾನ ಬಂದು ಪುದರು ಬೈದನು. ಇತ್ತೆ ಪಂಚಾಯಿತಿ ರಾಜ್ಯ ಉಂಡು. ಮಹಾರಾಜ ಮಹಾರಾಣಿಯರೇ ಇತ್ತೆನಿಗಳು ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ಡ್ರಾಮದ ಪ್ಲಾನ್ ಅನುಸಾರ ಇಂಚೆನೆ ಆದಿತ್ತನು. ಸ್ವರ್ಗ ಸುತ್ತದು ನರಕ ಬೈದನು. ಇತ್ತೆನಿಕುಲು ಪತಿತ ಸ್ಥಾನರ್ದು ಪಾವನ ಸ್ಥಾನಗೂ ಓದು ರಾಜ್ಯ ಮಲ್ಪೆರೆ ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ನಿಖಲ್ನ ಓದು ಸರಳವಾದುಂಡು. ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುನಿ ಏನನ್ನು ಒರಿಯನೆ ನೆನಪು ಮಲ್ತಿನೇ ಅಂಡ ನಿಖಲ್ನ ವಿಕರ್ಮ ವಿನಾಶ ಆಪುಂಡು. ರಾಜ್ಯನ ನೆನಪು ಮಲ್ತಿನೇ ಅಂಡ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ಬಂದು ಬಾಬಾ ಅನ್ಪೇರು. ಅಲ್ಪ ಯಾನು ಎಮ್ಮೆ ಆದುಲ್ಲೆ ಬಂದು ಪನ್ಪೇರು ಅಂಡ ಈ ಪಾತೆರ ಸತ್ಯತ್ತು. ನಿಖುಲು ಆತ್ಮರು ಪನ್ಪರು ವಿಷ್ಣು ಆದುಲ್ಲೆ ಬಂದು ಎಂಚಾಪರು ಏನನ್ನು ನೆನಪು ಮಲ್ಪಲಿ ಬೊಕ್ಕ ವಿಷ್ಣುಪುರಿ ರಾಜಧಾನಿಯನ್ನು ನೆನಪು ಮಲ್ಪಲಿ ಬಂದು ಬಾಬಾ ಪನ್ಪೇರು. ಪ್ರವೃತ್ತಿ ಮಾರ್ಗವೈನ ಕಾರಣ ವಿಷ್ಣುನ ಪುದರ್ನು ದೆತ್ತದು ಬಿಡ್ತೇರು. ಅಲ್ಪಲ ಸಹ ಲಕ್ಷ್ಮೀನಾರಾಯಣರ ಸಿಂಹಾಸನದ ಪಿರವುಡು ವಿಷ್ಣುನ ಚಿತ್ರದ ಗುರುತು ಉಪ್ಪುಂಡು. ಚಿತ್ರೊಡ್ಲ ಸಹ ಈ ರೀತಿ ಮಲ್ಪೇರು. ಬಾಬಾ ನ ರಹಸ್ಯನು ತೆರಿಪವೇರು. ಆ ಲಕ್ಷ್ಮೀನಾರಾಯಣರು ಚಕ್ರವನ್ನು ಸುತ್ತುದು ಬ್ರಹ್ಮ ಸರಸ್ವತಿ ಅತ್ತನ ಜಗತ್ಪಿತ ಜಗದಂಬ ಆಪೇರು. ಬ್ರಹ್ಮನ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಬಂದು ಪನ್ಪೇರು. ಶಿವನು ಬಾಬಾ ಬಂದು ಪನ್ಪೇರು. ಮಾತಾ ಆತ್ಮರ್ಲ ಸಹೋದರರಾದುಲ್ಲ. ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಮನುಷ್ಯರಾದುಲ್ಲೇರು. ಐನೇರ್ದವರ ಇತ್ತೆ ದೇಹಾಭಿಮಾನ ಬಿಡ್ದು ಆತ್ಮಾಭಿಮಾನಿ ಅದು ಪೊಡಪನು. ಆತ್ಮಾಭಿಮಾನಿ ಅದು ಪರಮಾತ್ಮ ಬಾಬಾ ಮಲ್ಪೇರು. ಮೂಲ ನಿಖಲಿಗೆ ಜ್ಞಾನ ಉಂಡು. ಆತ್ಮಾಭಿಮಾನಿ ಆದುಲ್ಲರು ಬೊಕ್ಕ ಬಾಬನ್ ಸಹ ನೆನಪು ಮಲ್ಪರು ದೇಪಂಡ ಆಸ್ತಿನ ದೆತ್ತೊಂಡಪನು. ದೇವತೆಲು ಪುರುಷಾರ್ಥ ಮಲ್ತದು ಪಿರೋದ ಜನ್ಮಡ್ಲ ಆಸ್ತಿನ ದೆತ್ತೊಂದೇರು. ನಮ್ಮ ತರಹ ಅಕುಲ್ಲ ನೆನಪು ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಜೋಕುಲು ಹೊಸ ಹೊಸ ಪಾಯಿಂಟ್ಸ್ ಬುದ್ಧಿಡು ಧಾರಣೆ ಮಲ್ಪುಡು. ಯುಕ್ತಿ ಅಂತೂ ಮಸ್ತ್ ತಿಕ್ಕೊಂದುಪ್ಪುನು. ಶ್ರೇಷ್ಠಾತಿ ಶ್ರೇಷ್ಠತ ಸ್ಥಾನ ಓವು ಪನ್ಪುನ ಪಾತೆರನು ಬುದ್ಧಿಡು ಕುಲ್ದುಂಡು. ನಿರ್ವಾಣಧಾಮ ನಮ್ಮ ಆತ್ಮಲು ನಿರ್ವಾಣಧಾಮದ ನಿವಾಸಿಯಾದುಲ್ಲ. ಅಕಲ್ನ ಸ್ಥಾನ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಂಡು. ಪುದರ್ಲ ಶ್ರೇಷ್ಠವಾದುಂಡು. ಅಕಲ್ನ ಮಹಿಮೆಲ ಶ್ರೇಷ್ಠವಾದುಂಡತ್ತೆ. ಅಕುಲು ಬರ್ಪುನ್ಲ ಸಹ ಭಾರತೊಡ್ಲೆ ಐನೇರ್ದವರ ಮೂಲೆ ನೆನಪಾರ್ತನು ಮಲ್ಪೊಡಾಪುನು. ಏರ್ನ ನಾಮರೂಪ ಉಪ್ಪುನೆ ಇಜ್ಜ ಅಂಚಿನ ವಸ್ತು ಉಲ್ತಿರ್ದು ಬರ್ಪುಂಡು. ಅಕಲೇನು ಎಂಚ ಪೂಜೆ ಮಲ್ಪುನಿ ಇಂದೂ ಸಹ ತಪ್ಪತ್ತೆ. ಪರಮಾತ್ಮನ ನಾಮರೂಪರ್ದು ನ್ಯಾರ ಪಂದು ಪನ್ಪೇರು. ಅಜ್ಞಾನವಾದುಂಡತ್ತೆ. ಶಿವರಾತ್ರಿಯನ್ನು ಭಾರತೊಡೆ ಆಚರಣೆ ಮಲ್ಪೇರು. ಭಾರತನೇ ಪ್ರಾಚೀನೋಡು ಸತ್ಯಯುಗಾದಿತ್ತನು ಇತ್ತೆ ಇಜ್ಜಿ. ಐನೇರ್ದವರ ಸತ್ಯಯುಗನು ಅವಶ್ಯವಾದ ಬಾಬನೆ ಸ್ಥಾಪನೆ ಮಲ್ತದುಪ್ಪೋಡು ಬೊಕ್ಕ ದುಕ್ಕು ನೀರು ಕುರಿಯರು ಅವು ಏಪೊರ್ದಿಂಚಿ ಪ್ರಾರಂಭ ಆಂಡು ಇಂದು ಏರೆಗ್ಲ ಗೊತ್ತಿಜ್ಜಿ. ಬಾಬಾ ಕುಳಿದು ತೆರಿಪೋಯರು. ಮಕ್ಕಳು 21 ಪೀಳಿಗೆ ಮುಟ್ಟಲ ಬೇಹದ್ದು ದಾಸ್ತಿನ ಕುಡ ಕೊರ್ರೆ ಬೈದೇರು. ನಿಕುಲು ಕಲ್ಪಕಲ್ಪಲ ಇಂದೇ ಪುರುಷಾರ್ಥನು ಮಲ್ತಾರು. ಬೇಹದ್ದದ ಸುಖದ ಆಸ್ತಿ ಬೇಹದ್ದದ ಬಾಬರ್ದು ದೆತೊನೊಂದುಲ್ಲಾರು. ನಿಕಲ್ ನಾವು ಅಂತಿಮ ಜನ್ಮ ಐನೇರ್ದವರ ಪವಿತ್ರವಾದ ಭವಿಷ್ಯಕ್ಕೋಸ್ಕರ ಸಂಪೂರ್ಣ ಆಸ್ತಿನ ದ್ಯಾಗ್ ದೆತೊಂಡ್ರೆ ಬಲ್ಲಿ ಭಕ್ತಿರು ಭಗವಂತನ ಆಸ್ತಿನ ಪಡೆಯರೆ ನೆನಪು ಮಲ್ತೊಂದುಲ್ಲೇರು. ಭಗವಂತೆ ಪತಿತ ಪಾವನ ಸದ್ಗತಿದಾತಾದುಲ್ಲೇರು. ನರದ್ದು ನಾರಾಯಣರಾದ ಮಲ್ಪುನಂಚಿನಾರಾದುಲ್ಲೇರು. ಕುಡ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸತ್ಯಗುಟ್ಟು ಪ್ರಾರಂಭೋರ್ದೆ ಲಕ್ಷ್ಮೀನಾರಾಯಣ ರಾಜ್ಯ ಇತ್ತಂದು ಪನ್ನಗ ಅಕುಲು ಅವಶ್ಯವಾದ ಪಿರೋದ ಜನ್ಮಡು ಪುರುಷಾರ್ಥ ಮಲ್ತುದೇರು. ಬಾಬಾ ಧಾರಣೆಗಾದ ಮುಖ್ಯ ಸಾರನು ಪನ್ಪೇರು ಒಂಜಿನಾದು ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪನ ಅತಿ ಸರಳ ಓದುನು ಓದೋಡಾಪುನು. ಅಂಚನೆ ಓದವಡು ಅವ್ಯಭಿಚಾರಿ ನೆನಪುಡು ಉಪ್ಪೋಡು. ಈ ಅಸತ್ಯ ಪ್ರಪಂಚನು ಬುದ್ಧಿರ್ದು ಮರಪೊಡಾಪುನು. ರಡ್ಡು ಈಶ್ವರ್ಯ ಸೇವಕರಾದ ಭಾರತನು ಪತಿತೆರೆದು ಪಾವನ ಮಲ್ಪನಂಚಿನ ಸೇವೆನು ಮಲ್ಪೊಡು. ಬಾಬಾಗ ಸಂಪೂರ್ಣ ಸಹಯೋಗಿಯಾದುಪ್ಪೋಡು. ವರದಾನ ಪ್ರತಿ ಗಳಿಗೆಲ್ಲ ಅಂತಿಮ ಗಳಿಗೆ ಬಂದು ತೆರಿದು ಸದಾ ಎವರಡಿಯಾಪನಂಚಿನ ತೀವ್ರ ಪುರುಷಾರ್ಥಿ ಭವ. ವಾ ಜೋಕುಲು ತೀವ್ರ ಪುರುಷಾರ್ಥಿ ಅದುಲ್ಲೇರು ಅಕುಲು ಪ್ರತಿ ಗಳಿಗೆಲ್ಲ ಅಂತಿಮ ಗಳಿಗೆ ಬಂದು ತೆರಿದು ಎವರಡಿಯಾದುಪ್ಪೇರು. ಈ ರೀತಿ ಯೋಚಿಸೋಜೇರು
ಯೋಚನೆ ಮಲ್ಪುಜೆರ್. ವಿನಾಶಯರೆ ನಲ್ಲ ಸಮಯ ಉಂಡು ಬೊಕ್ಕ ತಯಾರಾದು ಬಿಡುಪ. ಈ ಆ ಅಂತಿಮ ಗಳಿಗೆಲ್ಲ ತೂಪುನ ಬದಲು ಇಂದೇನೆ ಯೋಚನೆ ಮಲ್ತದು ಎನ್ನ ಅಂತಿಮ ಗಳಿಗೆಗ್ ಒವ್ವೇ ಭರವಸೆ ಇಜ್ಜಿ ಆಯ್ನೆರ್ದವರ ಏವರೆಡಿ ನಿಕ್ಲ್ನ ಸ್ಥಿತಿ ಸದಾ ಉಪರಾಮ ಆದುಪ್ಪಡು ಮಾತೆರ್ದುಲ ನ್ಯಾರ ಬೊಕ್ಕ ಬಾಬಗ್ ಪ್ರಿಯ. ನಷ್ಟಮೋಹ ಸದಾ ನಿರ್ಮೋಹಿ ಬೊಕ್ಕ ನಿರ್ವಿಕಲ್ಪ ವ್ಯರ್ಥ ಸಹ ಉಪ್ಪೆರ ಬಲ್ಲಿ ಅಪಗ ಪನ್ಪೆರು ಏವರೆಡಿ. ಸ್ಲೋಗನ್: ಸೂಕ್ಷ್ಮ ಸಮಯಡ್ ಪಾಸ್ ವಿತ್ ಆನರ್ ಆವಡೊಂದಿತ್ತಂಡ ಅಡ್ಜಸ್ಟ್ ಆಪುನ ಶಕ್ತಿನ ಜಾಸ್ತಿ ಮಲ್ತೊಂಡ್ಲೆ. ಅಚ್ಚ. ಓಂ ಶಾಂತಿ.